ಇನ್ನು ನಮ್ಮ ದೂರ ಪೋಂದಿಲ್ಲ ಪಂಡ ಮೈಸೂರಿಗೂ. ಸೊ ಇಂಕಲ ಇಂಜಿನಿಯರ್ಸ್ ಅಸೋಸಿಯೇಷನ್ ಲೆಕ್ಕಾಡು ಇನ್ನು ಅಲ್ಪ ಮೀಟಿಂಗ್ ಉಂಡು ಇದನ್ನು ನನ್ನ ಮುಲ್ತು ಟೈಮ್ ತರ ಅಂಡ್ ಉಜಿರೋಡಲ್ಲ. ಸೊ ವರ್ಷ ಸರ ನೆಟ್ ಚಿಲ್ಲು ಬೆದರ್ ಫೈನಲಿ ಇಂಕಲು ರೀಚ್ ಆಯ ಮೀಟಿಂಗ್ ಆಪ್ ಮಾಡಿ. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಎನ್ನ ಹೊಸ ಲಾಗಿಗೆ. ಸೊ ಇನ್ನು ನಮ್ಮ ದೂರ ಪೋಂದಿಲ್ಲ ಪಂಡ ಮೈಸೂರಿಗೂ. ಸೊ ಇಂಕಲ ಇಂಜಿನಿಯರ್ಸ್ ಅಸೋಸಿಯೇಷನ್ ಲೆಕ್ಕಾಡು ಇನ್ನು ಅಲ್ಪ ಮೀಟಿಂಗ್ ಉಂಡು ಒಂಜಿ 3 ಗಂಟೆಗೆ. ಸೊ ಅಂಚತೆ ಟೈಮ್ 10 ಗಂಟೆ ಬಿದ್ದಾಡ್ನಾಂಡು 3 ಗಂಟೆ ಹಿಡಿದು 9 ಗಂಟೆ ರಾತ್ರಿ ಮುಟ್ಟ ಉಂಡು ಮೀಟಿಂಗ್. ಬೊಕ ಇನ್ನಿ ರಿಟರ್ನ್ ಬರ್ಪುಣ ಅಂಚೆ ಒಂಜಿ 15 ಜನ ಪೋಂದಿಲ್ಲ. ಸೊ ಎಂತ ಬತ್ತು ವೆಯ್ಟ್ ಮಾಡ್ತಂದಲ್ಲೇ ಸುರೇಶ್ ನನ್ನ ಗಾಡಿ ಉಂಡು ಇಂಕ್ಲು ನೆಕ್ಸ್ಟ್ ಒಂದು ಪೋಪುಣ ಈ ವೀಡು ಬಿದ್ದಾಡ ನಾನು. ಸೊ ಇಂಕ್ಲ ಜಗದೀಶ್ ಸರ್ ಸೊ ಪಿಕಪ್ ಮಾಡಿ ಬರುವತ್ತ ಇದನ್ನು ನನ್ನ ಮುಲ್ತು. ಸೊ ಟೈಮ್ 10 ಅಂಡ್ ಉಜಿರೋಡಲ್ಲ. ಸೊ ಇಂಕ್ಲ ಶಿರಾಡಿಗೆ ಅದು ಪೋಪುಣ ಅಂತ ಫೈನಲಿ ವಿ ಆರ್ ಇನ್ ಹೋಟೆಲ್ ಶಿವಸೂರ್ಯ ತೂದಿಪ್ಪದ್ದು ಒಮ್ಮದ ಲಾಗಡದ ಕಾರ್ ಬಾಕಿ ಏನಪ್ಪ 13 ಚಾರ್ಜಸ್ ಮಾಡ್ತಿದ್ದು. ಸೊ ಇನ್ನು ಮೂಲೆ ಪಿರ ಚಾರ್ಜ್ ಒಂದಿಲ್ಲ ನಾಟ್ ವರ್ಕಿಂಗ್. ಸ್ಯಾಟ್ ಉತ್ತಾನೆ ಪಾಡ್ಲೆ ಸಿಜ ಸರ್ ಒಂದು ಜಗದೀಶ್ ಸರ್ ಲಾಗಿಗೆ ಕಾರ್ ಅಲ್ಪ ಚಾರ್ಜಿಂಗ್ ಮಾಡ್ದ ಸೊ ಲಾಸ್ಟ್ ಟೈಮ್ ಎತ್ತನ ಹೋಟೆಲ್ ಶಿವಸೂರ್ಯ எங்களை ஒனஸ் பிராண்டு ஓ பிதாட்னா அண்ட் वर्षा सर आते थे चिल्ल वेदर ಅಡಗೊಡಗೇನು ಕಣ ವರ್ಷ ಮಳೆ ಬಂತು ಅಲ್ಲ ಜಾಸ್ತಿ ಸ್ಪೇಸ್ ಜಾಸ್ತಿ ಉಂಟು. ಸೊ ಮೇರೆಗೆ ಜಗದೀಶ್ ಸರ್ಗೆ ಒಂದು ಕೈ ಬೇವ್ದ ಬೋಡಿಗೆ. ಸೊ ಅಂಚ ಕೈ ಕಾಣೋದಂತ ಆಯ್ನ ಕಷ್ಟದಾಗ್ಲಿಕ್ಕೆ ಇಂದೇ ಬಲ್ಲೆ ಇಂದು ನನ್ನ ಮಾತ್ರೆ ಬೋಂಡ నల్ల జాగు నల్లదలతన దీపు ಅವು ಏರನ್ನ ಕುಲೆ ಬಿಡಪಾಯಿರತ್ತಲ್ಲ ಬಡ ಇಂದ ಅವು ಪುಸತ್ತದೆ ಎಲ್ಲ ಬಡ ಅವು ಹಾ ಬೆಳ ಬುಳೆನ ಇಲ್ಲ ಸೊ ಬುಳೆನ ತಪ್ಪೋದು ಬಸ್ ಮ್ಯಾಂಗೋ ಸ್ಟ್ರೀಮ್ ಜಗದೀಶ್ ಸರ್ ನಗಲ बेहतरीन A few moments later.
ಸೊ ಸ್ವಲ್ಪ ತೆಕ್ಕರದ್ದು ತಂಡ್ರೆ ನುಂತಾಯ ಸ್ವಲ್ಪ ತೆಕ್ಕರ ಪೇಪರ್ ಮಾರಂದಲ್ಲಿ ಇರ್ತಲ್ಲಿ ಸೊ ಲಾಸ್ಟ್ ಟೈಮ್ ಅದು ನನಗೆ ಸ್ವಲ್ಪ ಆರ್ನಂಗಡಿ ತುಚ್ಚಿ ಬದ ಮುಗಲಂಗಡಿ ಇವತ್ತು ಏನು ಆರ್ನಂಗಡಿ ತುಚ್ಚಿ ಬದ ಮುಗಲಂಗಡಿ ಉಪ್ಪುಂಟು ಹಬ್ಬಂಗಾಯ ಉಂಟು. ಓಕೆ ಎಂಕ್ಲು ಬರ್ತದೆ ನಮ್ಮಂಜಿ ಮೈಸೂರು ಕೊಂಚಿ 50 ಕಿಲೋಮೀಟ್ರ್ ಉಂಟು. ಸೊ ಒಂಜಿ ಚೂರು ಬ್ರೇಕ್ ಕೊರಿಯಾ ತೆಕ್ಕರ್ಪೆದ ತೊಂದ್ರೆ ಅಂಡ್ರೆ ತೆಕ್ಕರ್ಪೆದ ತೊಂದರೇ. ಸೊ ತೋಲಿ ಮಲ್ಪ ಹಳ್ಳಿ 300 meters, turn right onto 12th Main Road. ಫೈನಲಿ ಇಂಕಲೆ ರೀಚ್ ಆಯ ಮೀಟಿಂಗ್ ಆಪ್ ಮಾಡಿ. ಸೊ ಮುಲ್ಪ ಮೈಸೂರು ಯೂನಿಯನ್ ನಾರ್ತ್ ಅವೆನ್ಯೂ. ಸೊ 4 ಜನ ಬತ್ತಾ ಬಾಕಿ ತಕ್ಕಲ ಬರೋದಿಲ್ಲರಿಗೆ. ಸೊ ಒಯ್ ಈಗ 5 ಜನ ಇತ್ತ. ಓಕೆ ನಮ್ಮ ಎಂಟ್ರಿ ಆಯ. ಸೊ ಎಲ್ಲ ತೂವಲ್ಲಿ ಮುಲ್ಪ ಸೂಪರ್ ಉಂಡು ಮಾತ್ರ ಲೊಕೇಶನ್. ಫಸ್ಟ್ ಎಂಕ್ಲ ಬೆಳ್ತಂಗಡಿ ಎಂಕ್ಲೆ ಬರ್ತಂತ ತೋಜಿನ 5 ಜನ ಬಾಗಿಲಲ್ಲಿ ಬರೋಡತ್ತೆ ಬರೋದಿಲ್ಲ ಯಾರಿಗೆ ಕ್ರೌಡು. ಸೊ ಬರಬೇಕು ಬಲೆ. ಸೊ ಮೀಟಿಂಗ್ ಸ್ಟಾರ್ಟ್ ಆತ 3 ಗಂಟೆ ಹಿಡ್ದು ಹೊರಮ ಗಂಟೆ ಮಟ್ಟ. ಸೊ ಎಂಕ್ಲೆ ಬನ್ನಾಗಿತ್ತು ಟೈಮ್ 5 ಗಂಟೆ ಅಂಡ್ ಸೊ ಒಂಚ ಬ್ರೇಕ್ ಒಂದು ಈವ್ನಿಂಗ್ ಸ್ನ್ಯಾಕ್ಸ್ ಅದು. ಸೊ ನಾನು ಅವ್ರ ಅವಲ ಇಪ್ಪೋದು ಅವರ ರಿಜಿಸ್ಟ್ರೇಷನ್ ಮಲ್ತದವರ ಕಾರ್ ಚಾರ್ಜ್ ಇದೆಯಾರ ಪವರ್ ಉಂಡು. ಸೊ ಒಂಚ ಬಲೆ ನಮ್ಮ ಅವಲ ಇಪ್ಪೋದು ತುದ್ವರ್ಕ. Acting member of Unit Chamber International since Sivagasi chapter since 1993. Acting member of Lions Club of Sivagasi with a membership strength of 247 since government scholarship for my education. Not able to pay my college fee. My mother since ಅಲ್ಪರ್ದೆ ಅಕ್ಲಿಂದ ಮಾತು ಅಲ್ಲ ಬಿಡ್ದು ಒಂಜಿ ಗಾಡಿ ಚಾರ್ಜ್ ಮಾಡ್ಬೇಕಂಡು ಬರ್ತಾ. ಸೊ ಸ್ವಲ್ಪ ಚಾರ್ಜಿಗೆ ದೀಯ ಅವ ಒಂದೊಂದು ಚಾರ್ಜ್ ಇವತ್ತಲೆ ಹೈವೇ ಅಂದು ಅಲ್ಪ ಚಾರ್ಜಿಗೆ ಪಾಡ್ದ ಕಾರ್ ಚೂರಿಂಚು ವಾಕಿಂಗ್ ಅಂತ ಒಂದು ಬರ್ತಾನ. ಸೊ ಕಾರ್ದ ತೊಂದರೆ ಬತ್ತ ಎಂಕಲ್ ಇನ್ ಫಾಸ್ಟ್ ಓಬೋ ಮೈಸೂರು ಒನ್ ಆ್ಯಂಡ್ ಓನ್ಲಿ ಒನ್ ಪೀಸ್. ಕರ್ನಾಟಕದ ಎರಡು ಶೋರೂಮ್ ಇತ್ತು ಬ್ಯಾಂಗ್ಳೂರ್ಲ ಮೂಲನಾ ಶೋರೂಮ್ ದಡೆ ಬತ್ತ ವಿನ್ ಫಾಸ್ಟ್ ಒಂದು ಮೈಸೂರು ಪಕ್ಕ ಬ್ಯಾಂಗ್ಳೂರ್ ಪುನಃ ಅಂಚ ಬಲೆ ವರ ಪೋತುಕ ಬೇರೆಗೆ ಬಾರಿ ಲೈಕ್ ದ ಕಾರ್ ವಿನ್ ಫಾಸ್ಟ್ EV ಬೇರೆ ಡ್ರೀಮ್ ಕಾರ್ ತೋರ ಬಂದಿಲ್ಲ ಸುರೇಶ್ ಅಣ್ಣನ ಅಂದ್ರೆ ನನ್ನ ಫೇವ್ರೆಟ್ ಕಾರ್ಗೆ. ಸೊ ಅಂಚಾರ ಅಲ್ಪ ಮಾತ್ರ ಶೋರೂಮ್ ಇಟ್ಟು ನಾವು ಅಲ್ಪ ಬೇಕಾ ಬ್ಯಾಂಗ್ಳೂರು ಅಂಚ ತೋರಂಡ ಬತ್ತಿರೋರಿದೆ. ಬುಕ್ಕಿಂಗ್ ಆಗಿದೆ 8% ಇದು ಕಾರ್ಪೊರೇಟ್ ಡಿಸ್ಕೌಂಟ್. EV ಮಾತ್ರ 21 ಲಕ್ಷ ಅವನಿಗೆ. ಸೊ ಅಂದರೆ ಪಂಚರ್ ಆಗ್ತದೆ ಪಂಚರ್ ಕಿಟ್ ಇದೆ ಟೈರ್ ಏನೋ ನೋಡ್ಬೇಕು ನಿಯರೆಸ್ಟ್ ಸರ್ವಿಸ್ ಸೆಂಟರ್ಗೆ ಫ್ರೀ ಆಫ್ ಕಾಸ್ಟ್. A few moments later. From Nagpur, Mr. Vijay Vittal from Mysore, SP Anturi from Hyderabad. All of us, as we have among us the divine soul, a visionary leader and a guiding light.
president who has been managing the whole thing, presiding person, innovated so many things for upcoming problems. Heart is burning as a result. Tears are rolling down the cheeks. The heart of ఒక స్పెషల్ చదవకుండా ఇంకా సెంటర్లో నుంచి అవార్డు ఇస్తుండే సో ఇంకా జగదీష్ సార్ಗೆ ಎಮಿನೆಂಟ್ ಇಂಜಿನಿಯರ್ ಅವಾರ್ಡ್ ಪಂಡದು ತಿಕ್ಕಂಡು ಒಂದು ನ್ಯಾಷನಲ್ ಲೆವೆಲ್ ಪ್ರೋಗ್ರಾಮು ಸೊ ಒಂದು ನ್ಯಾಷನಲ್ ಲೆವೆಲ್ದ ಅವಾರ್ಡ್ ಅವನ್ನೆಲ್ಲ ಸರ್ಗೆ ತಿಕ್ಕನೋ ಭಾರಿ ಖುಷಿತ ವಿಷಯ ಇಂಕ್ಲೆ ಮಾತ್ರ ಇಲ್ಲ ಒಂದು ನ್ಯಾಷನಲ್ ಲೆವೆಲ್ ಅಪ್ನ ಪ್ರೋಗ್ರಾಮ್ ಏನು ಹೇಳಿದೆ ಅದು ದುಮ್ಮತ ಹಂಚಿ ನಾರ್ತ್ ಪೂರ ಅಂಥದ್ದು ಪುಣೆ ಮುಂಬೈ ಪೂರ ಈ ಸತಿ ಫಸ್ಟ್ ಟೈಮ್ ಕರ್ನಾಟಕದವರು ನಮ್ಮ ಮೈಸೂರು ಆತ ನಾವು ಭಾರಿ ಮುಟ್ಟದ ಆಯ್ನ ಇರ್ತದೆ ಇಂಕ್ಲೆ ಮಾತ್ರ ಇಟ್ಲಂಜಿ ಪಾರ್ಟಿಸಿಪೇಷನ್ ಮನ್ಪರ ಚಾನ್ಸ್ ಸಿಗನೆಟ್ Bhumika, how was the meeting? Nice. ವನಸ್ಪುರ ಆಂಡ್ ನನ್ನ ಟೈಮು 10 ಕಾಲ ಅಂಡ್ ನನ್ನ ಪಿದಾಟ್ನ ಸೊ ಮಲ್ಪೊಲ್ಲೇರು ಇಂಜಿನಿಯರ್ಸ್ ನಗ್ಲು ಪೂರ ಒಂಚೂರು ಜನ ಹಂಚಿ ಪೋತೇರು ಸೊ ಒಬ್ಬರ ಖಾಲಿ ಖಾಲಿ ಅನ್ನ ನಾನು ಅಂಕಲ ಪಿದಾಡ್ನ ಸೊ ಇನಿ ರೀಚ್ ಔಟ್ ಇಲ್ಲಡೆ ಓಕೆ ಇನ್ ಫಾಸ್ಟ್ 6 ఇక్కడ తూయిన బేత కల్లా ఇంకా ಸೊ ಹೆಡ್ಸ್ ಅಪ್ ಡಿಸ್ಪ್ಲೇ ಕಾಣ್ತಾ ಇದೆಯಾ ಯಾವುದು ಯಾನು ಪಲ್ಟಿ ಹಾಕೊಂಡ ತುಕ್ಕಂದು ನಕ್ಕೊಂಡ ತುಕ್ಕಂದು ಟೆಸ್ಟ್ ಆಗಿ ಮೇರೆ ತಗೋಡು ದಮ್ಮು ಆಯ್ತಾ ಪೂರ ದೆಪ್ಪು ಪೋಡು ಇರು ಪೋದು ಬಲ್ಲೆ ನೋಡಿ ಅಯ್ಯೋ ಒಟ್ಟಿಗೆ ಬಂದ ಮಾತ್ರ ಗ್ಯಾರಂಟಿ ಬೋರ್ಡ್ ಕ್ಯಾ ತುಮಾರೆ ಇಂಕ ಪಿರಾಡ್ಗುಲ್ಲ ವಿಶ್ವಾಸ ಬೋರ್ಡ್ ನಿಕ್ಲೆಗೆ In 400 meters, turn right. ಇರ್ನ ಅಂದಪುರ ಅಂಚನೆತ್ತ ನೇವಿಗೇಷನ್ ಒಂಡೆಂಚ ವಿಶ್ವಾಸದ ಮಿತ್ತು ಅಥವಾ ಅಡಾಸ್ ಎಡ್ ಉಂಟದ ಫೀಚರ್ ಸೂಪರ್ ಉಂಟು ಅಂದಪ್ಪ ಸೂಪರ್ ಯಾನ್ Turn right. ಕಂಪ್ಲೀಟ್ ಬೋಲ್ಡ್ ಏನಾಯ್ತಾ ಇದು ರೈಟ್ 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 ಇತ್ತೆ ದುಡ್ಡು ಇತ್ತಂದ್ರೆ ಇನ್ನೇ ಮತ್ತೊಂದು ಹೋಗ್ತದೆ ಕ್ಲೀನ್ ಬೋಲ್ಡ್ ಇಂದು ಬಿಲ್ ಬರ ಎಲ್ಲ ಬರಲ್ಲ ಗಾಡಿ ಬರಲ್ಲ ಒಯ್ತ್ಯಾನ್ ರೈಟ್ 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 ಬಂದು ಕೇರ್ ನಗರ ಲೆಫ್ಟ್ ರೈಟ್ ಬಂಡ ಒಬ್ಬ ಮೂಲ್ತುಲೆ ಸುದಟ್ಟು ಹೋಗುಣ ಒಬ್ಬ ಮೂಲ್ತುಲೆ ಸುದಟ್ಟು ಹೋಗುಣ ಒಬ್ಬ ಮೂಲ್ತುಲೆ ಸುದಟ್ಟು ಹೋಗುಣ ಓ ಮೈ ಗಾಡ್ ವಾವ್ ಗಗನದಲ್ಲಿ ಮಳೆಯ ದಿನ ಗುಡುಗಿನ ತನನ ಸೊ ಸ್ವಲ್ಪ ಸಕಲೇಶ್ಪುರ ಮಟ್ಟ ಪಿರರ ಕಾರ್ ಚಾರ್ಜ್ ಪಾಡ್ರ ಬತ್ತ ತೋಡಕ್ಕೆ ತಿಕ್ಕ ಹೋಟೆಲ್ ಸುರಭಿ ಕನರಿ ತಿಂಡು ತಿನ್ಲೆ ನೀರಿಗೆ ಸಾಕಾಗಿತ್ತು ಪಾಪ ಪಾರದು ಶುರು ಆಗ್ತದೆ ಓಕೆ ನಾನು ಬೆಳ್ತಂಗಡಿಗೆ ರೀಚ್ ಆದೆ ಸೊ ಟೈಮ್ 4 ಗಂಟೆ ಅಂದ್ರೆ ನಾ ಬೈಕ್ ಆಫೀಸಲ್ಲಿ ಬಂದಿದ್ದೆ ಅಕ್ಕಲ್ಲಿ ನಾನು ಫುಡ್ ಹಂಚಿ ಹೋಯಿರು ಸೊ ನಾನು ಬೈಕ್ ಪತ್ತೊಂದು ಇಲ್ಲಾಡಕ್ಕೆ ಬಂದಿಲ್ಲ ಓಕೆ ನಾನು ಈ ಲಾಗ್ನ ಎಂಡ್ ಬಂತಂದಿಲ್ಲ ಚಿಕ್ಕಗ ನೆಕ್ಸ್ಟ್ ಲಾಗ್ ಬಾಯ್